ಭಾರಿ ಸೋಕುದ ಸಿನಿಮಾ ದಯಪನ್ನಗ ರೂಪೇಶರ್ನ ಒಂಜಿ ಸಾಧನೆಗೆ ಮೆಚ್ಚೋಡಂಚಿತ್ತಿನ ಒಂದು ಸಿನಿಮಾ ದುಂಬುದ ಫಿಲ್ಮ್ ಉಡ್ದುಲ ಈ ಫಿಲ್ಮ್ ಭಾರಿ ಶೋಕುಂಡು ಜನ ಮೆಚ್ಚುಗೆ ಪಡೆಯುಂಡು ಇಂದೇನು ಸಾವಿರತ್ತು ಲಕ್ಷ ಜನರದ್ದು ಮಿತ್ತು ಕೋಟಿ ಜನರದ್ದು ಮಿತ್ತು ಈ ಫಿಲ್ಮ್ ತೂಪೇರು ಎಂಕ್ ಬಸ್ತು ಖುಷಿ ಆಂಡ್ ಯಾನ್ಲ ಒಂಜಿ ಕಲಾವಿದೆ ಖಂಡಿತವಾದ್ಲ ಈ ಸಿನಿಮಾ ಶ್ರೀಮಂತ ರಾಜಗಳಿಗೆ ಆಶೀರ್ವಾದ ಯಶಸ್ವಿ ಆಪು. Once again back in the form. Roopesh invite ಮಾಡ್ದೋನಿತ್ತಾ ಹೇಳ್ತು ಫುಲ್ ಖುಷಿ really worth it movie ಒಂದು ಅದೇ ರೂಪೇಶ್ ನನ್ನ ಎಫರ್ಟ್ಸ್ ಗೆ ಹ್ಯಾಟ್ಸ್ ಆಫ್ ಸೂಪರ್. one of the best comedy movie in one only. ಮಸ್ತ್ ತೆಲ್ತು ಪಂಜಿ ಬೇರೆ ಮಸ್ತ್ ಲಾಯ್ಕ್ ಉಂಡ ಮಾತಾತೋಲೆ ತೆಲ್ಸಾಕಂಡ ನನಗಲ ತುಲು ಪಿಕ್ಚರ್ ಇಂಚನೆ ಬರೋಣ ನಿಂಗೆ ಕಟ್ಟೊಂದುಲ್ಲ ದೇವಡ